ಒಂಜಿ ಫಂಕ್ಷನ್ಗೆ ಬತ್ತಾರು ಬಂದಾನಾಗ ನಿಖಿಲ್ ಅಲ್ಪ ಕಾಲಿ ಕೇಟ್ರಿಂಗ್ ಬಲಸುನ ತುಬ್ಬರು ಅಂಚೆ ನಿಖಿಲ್ ತಿಂದು ಪೋಪರು ಆಂಡ ಐಡ್ ತುಂಬು ಇಂಕ್ಲು ದಾದ ಮತ ಬೇಲೆ ಪುಡು ಆ ಬೊಕ್ಕ ದಾದ ಮತ ಬೇಲೆ ಪುಂದಿನ ಮಾತಾಯನೆ ತುಕ ಆಂಟಿ ಪರ್ಮಿಷನ್ ಕೊಡ್ನ ಬ್ಲಾಗ್ ಮನ್ಪೋಯನೆ. ಸೊ ಗೈಸ್ ಈ ಕಡೆ ನಿಲ್ಲಡಿತ್ತೆ ಇತ್ತೆ ಕೇಟ್ರಿಂಗ್ ದಲ್ಪ ಕೇಟ್ರಿಂಗ್ ಇತ್ತು ದಾಂಡಿನ ಸ್ಟಿಕ್ಕರ್ ಬೂರುಂಡು. ಸೊ ಗೈಸ್ ದಾದ ಮತ್ತು ಡಿಶ್ ಉಂಡು ಪಂತು ಯಾರತ್ತ ಮಸ್ತ್ ಬಾಗಿ ಉಂಡು ವೆಜ್ಜಿಡ್ಲ ವೆರೈಟಿ ಐಟಮ್ಸ್ ಉಂಡು. ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬಿರ್ವಸ್ತು ಬ್ಲಾಗ್ಸ್. ಯಾನಿಕಲ ಹೋಗಿದ ತುಳುನಾಡ್ಕೊಂಡು ಜೀವಿತ ಎಸ್ ಇಂಥ ಬ್ಲಾಗ್ ದಾದ ಬಂದ್ಕೇಂಡ ಅಗೇನ್ ಯಾನಿನಿ ಕೇಟ್ರಿಂಗ್ പോകുന്നിಲ್ಲ. ಸೊ ಮೂರಂತ ಕೇಟ್ರಿಂಗ್ ಬ್ಲಾಗ್ ನಿಖಲ್ ತೂರಿಪ್ಪರು ಇನಿ ನಾನು ಆಲ್ಮೋಸ್ಟ್ ಕೆಲವೊಂಜಿ ಕವರ್ ಮನ್ಪೆ ಟ್ರೈ ಮನ್ಪೆ. ನಮ್ಮತ್ತೆ ಕೇಟ್ರಿಂಗ್ ನಿಖಿಲ್ ಒಂಜಿ ಫಂಕ್ಷನ್ಗೆ ಬತ್ತಾರು ಬಂದಾನಾಗ ನಿಖಿಲ್ ಅಲ್ಪ ಕಾಲಿ ಕೇಟ್ರಿಂಗ್ ಬಲಸುನ ತುಬ್ಬರು ಅಂಚೆ ನಿಖಿಲ್ ತಿಂದು ಪೋಪರು ಆಂಡ ಐಡ್ ತುಂಬು ಇಂಕ್ಲು ದಾದ ಮತ ಬೇಲೆ ಪುಡು ಆ ಬೊಕ್ಕ ದಾದ ಮತ ಬೇಲೆ ಪುಂದಿನ ಮಾತಾಯನೆ ತುಕ ಆಂಟಿ ಪರ್ಮಿಷನ್ ಕೊಡ್ನ ಬ್ಲಾಗ್ ಮನ್ಪೋಯನೆ. ಸೊ ಬಲ್ಲೆ ಪಿದಡ್ಗ ಇದು 2 ಗಂಟೆ ವರ್ಮ ಬತ್ತಂಡು ಪಿದಡ್ಗ ನಮ್ಮ ವರ್ಮರಿ ಕಲ್ಪಿ ಪುಡು ಬಂತೇರಿ ಬ್ಲಾಕ್ ಇತ್ತನಂತೂ ಪಚೀತಿತ್ತು ದಾದ ಮನ್ ಗೊತ್ತುಜಿ ತುಕ ಪಿದಡ್ಗ ಏನ ಬೇಲೆ ಮಾತಾದಾಡು ನನ್ನ ಪೋಪುಣ್ಯಾನು ಎಸ್ ಬಲೆ ಪಲ್ಲಕ್ಕೆ ನೀವು ಓಲ್ ಕೇಟ್ರಿಂಗ್ ಬಂದ್ಕೇಂಡ ಕಂಕನಾಡಿಡು ಸೆನ್ಸ್ ಬೆಸ್ಟ್ ಇನ್ ಹಾಲ್ಡ್ ಬೈಕದ ಕೇಟ್ರಿಂಗ್ಗೆ. ಸೊ ವೆಯ್ಟ್ ಬಂದದಲ್ಲೇ ಪೋಯರೆ ಪೋಪನ. ಸೊ ಗೈಸ್ ಈ ಕಡೆ ನಿಲ್ಲಡಿತ್ತೆ ಇತ್ತೆ ಕೇಟ್ರಿಂಗ್ ದಲ್ಪ ಕೇಟ್ರಿಂಗ್ ಇತ್ತು ದಾಂಡಿನ ಸ್ಟಿಕ್ಕರ್ ಬೂರುಂಡು. ಅಂಜಲ್ ತವ ಚಿಕನ್ ಸುಕ್ಕ ಮೂಡೆ ಸೇಮೆ ಚಿಕನ್ ಕರಿ ಚಿಕನ್ ಬಿರಿಯಾನಿ ಸಲಾಡ್ ಪಿಕ್ಕಲ್ ರೈಸ್ ಸಾರು ಪಾಯಸ. ನಾನ್ ವೆಜ್ ವೆಜ್ ಇಡ್ತೀವಿ ಐಟಮ್ ಮುಂದೆ ಬಂದು ಶೋಧ್ಯ ಹಾಕಿ. ಸೊ ವೆಜ್ ಪ್ಯೂರ್ ವೆಜ್ ಕಿರಣ್ ಕ್ಯಾಟರರ್ಸ್ ಆ್ಯಂಡ್ ಅರೇಂಜರ್ಸ್ ಪೂಜಿ ನಂಬರ್ ಒಂದು. ಸೊ ಮತ್ತೆ ಕಣ್ಣ ಒಂಜೆ ಕಣ್ಣ ಕಾಲ್ ಮಾಡ್ಲಿಕ್ಕೆ ಪ್ರೋಗ್ರಾಮ್ ಬುಕ್ ಮಾಡ್ತಾರೆತ್ತಂದ ಕ್ಯಾಟರರ್ಸ್ ಆರ್ಡರ್ ಅರೇಂಜರ್ಸ್ ಆರ್ಡರ್ ಬುಕ್ ಮಾಡ್ತಾರೆತ್ತಂದ ಸೊ ನೆಕ್ಸ್ಟ್ ಕಾಲ್ ಮಾಡ್ತಾನೆ ಅಂಡ್ ಫುಡ್ ಕಿರಣ್ ಕ್ಯಾಟರಿಂಗ್ ಫುಡ್ ಮಸ್ತ್ ಎಡ್ಡು ನಿಮಗೆ ಮುರಂದ ಬ್ಲಾಗ್ ತೂದಿಪ್ಪಾರು ಯಾನ್ ಪಂದಿತ್ತ ಎಂಕಂತೂ ಫೇವ್ರೇಟ್ ಆಗಿపోతాడు. ಇಫ್ ಎನ್ನ ಮೊದ್ಲು ಬೇಗ ಇಡ್ತೀನಿ ಯಾನ್ ಗ್ಯಾರಂಟಿ ಆಂಟಿಡ ಮನ್ಪೆ ತುಕ. ಎಸ್ ಗೈಸ್ ತೋಚ್ಕೊ ನನ್ನ ವೆಜ್ ಐಟಮ್ಸ್ ಪಿಕ್ಕಲ್ ಉಪ್ಪು ಕರಿ ಮಶ್ರೂಮ್ ಸುಕ್ಕ ಬೇಬಿ ಕಾರ್ನ್ ಮಂಚೂರಿ ಮೂಡೆ ವೆಜ್ ಬಿರಿಯಾನಿ ಸಲಾಡ್ ರೈಸ್ ಮೊಸರು ಸಂಡಿಗೆ ಸಾರು ಪಾಯಸ ಪ್ಯೂರ್ ವೆಜ್ ಜ್ಯೂಸು ಚಿಕ್ಕು ಸಪೋಟ ಐಸ್ ಕ್ರೀಮ್ ಉಂಡು. ಐಸ್ ಕ್ರೀಮುದ ಕೌಂಟ್ರವು ಒಂದು ನೀರ್ದ ನಮ್ಮ ನೀರು
ನೀರು ಸೆಟ್ ಗೈಸ್ತದೆ ಕುಪ್ಪಿ ಉಂಡು ಮೇರೆ ನೀರು ಸೆಟ್ ಬಂತೀನಿ ಮುಲ್ತಿಲಿ ಸೆಟ್ಟ ಒಂದುಂಡು ತೋಡೊಂದುಲ್ಲೇರು ಮಾತ ಅಲ್ಪ ನಾನ್ ವೆಜ್ ಕೌಂಟ್ರ್ ಮುಲ್ ವೆಜ್ ಕೌಂಟ್ರ್ ಅಲ್ಲಿದ್ದಾನ ಮಶ್ರೂಮ್ ಸುಕ್ಕ ಬೇಬಿ ಕಾರ್ನ್ ಮಂಚೂರಿ ಮೂಡೆ ಬೊಕ್ಕ ಸೇಮೆ ವೆಜ್ ಕುರ್ಮಾ ವೆಜ್ ಬಿರಿಯಾನಿ ರೈಸ್ ವೈಟ್ ರೈಸ್ ಸೆಣ್ಣಿಗೆ ಇದು ಸಾರು ಪಾಯಸ ಎಸ್ ಕ್ಲಿಯರ್ ಗೈಸ್ ಕೀಪ್ ಇಟ್ ಲರ್ನ್ ಸೊ ಗೈಸ್ ದಾದ ಮತ್ತು ಡಿಶ್ ಉಂಡು ಪಂತು ಯಾರತ್ತ ಮಸ್ತ್ ಬಾಕಿ ಉಂಡು ವೆಜ್ ಇಟ್ಲ ವೆರೈಟಿ ಐಟಮ್ಸ್ ಉಂಡು ನಾರ್ಮಲ್ ಅದು ಕೆಲವೊಂಜಿ ಮಾತ ಬಂದು ಪನ್ಪುಜಿ ಕೆಲವೊಂಜಿ ಕ್ಯಾಟ್ರಿಂಗ್ಸ್ ವೆಜ್ ಐಟಮ್ಸ್ ಚೂರು ಕಮ್ಮಿ ಇಪ್ಪುಂಡು ಕೆಲವರ ಸಾರು ಅದನ್ನು ಪಲ್ಯ ಇಂಚ ಮಾತ ಇಪ್ಪುಂಡು ಮುಂಡು ಮುಲ್ತು ಯಾರತ್ತ ವೆಜ್ ಬಿರಿಯಾನಿ ಸ್ವಲ್ಪ ಉಂಡು ಇಂಕೊಂದು ಫೇವ್ರೇಟ್ ಮುಲ್ತ ಕೇಟ್ರಿಂಗ್ ಫುಡ್ ಮಸ್ತ್ ಶೋಕ್ ಹಾಪುಂಡು ಮುರಂದ ಬಂದಿದ್ದಾಯ್ತಾ ಮುರಂದ ಕ್ಯಾಟ್ರಿಂಗ್ಗೆ ಇಂಗ್ಲ ಯೂನಿಫಾರ್ಮ್ ತನಕ ಗೊತ್ತಾದಿದ್ದು ಮುರಂದನೇ ನಾನು ನೆಕ್ಸ್ಟ್ ಇಯರ್ ಬಂದು ಗೊತ್ತು ನೆಕ್ಸ್ಟ್ 25th ಒಂಚು ಬಂತೀರಿ ನವಂಬರ್ 25th ಅವಾಗ ನೆಕ್ಸ್ಟ್ ನಾ ಹೋಸ್ಟಿಂಗ್లో ಉಂಡು ಸೊ ಇದು ಜ್ಯೂಸ್ ದಡೆಗೆ ಪಿರ ಬತ್ತೇನೆ ಜ್ಯೂಸ್ ಪೈಪರ್ನೆ ಬತ್ತೆ ನಾನು ಜ್ಯೂಸ್ ಮತ್ತು ಖಾಲಿ ಆಗುವಾಗ ಕೂಡ ಹೆಂಗೆ ಕಳ್ಪ ಉಲೇಬೋದು ಬಲಸರೆ ಇಪ್ಪುಂಡು ದಾದ ಬಲಸರೆ ಬಂದು ಗೊತ್ತು ಚಿತ್ತುಕ ದಾದ ಬಂದ್ರೆ ಸೊ ಇನ್ನು ಎಂಗೇಜ್ಮೆಂಟ್ ಫಂಕ್ಷನ್ ಬೊಕ್ಕ ಹಾಲ್ ಹೋಲ್ ಬಂದು ಪಂತಿಸಿ ಮೇ ಬಿ ಏನೆ ಸೆನ್ಸ್ ಬೆಸ್ಟಿಯನ್ ಹಾಲ್ ಕಂಕನಾಡಿ ಇಡಿಪುನಂಚಿನ ಹಾಲ್ ಸೊ ತುಕ ಸ್ಟೇಟ್ಯೂನ್ ಅದು ಪ್ಲೇ ನನ್ನ ಬೊಕ್ಕ ಬ್ಲಾಗ್ ಮನ್ಪುವೇನು ಬೇಲುಂಡು ice cream control guys guys kadang nak lunong dulirite వచ్చి మెత్తులే గైస్ ఇంక పొడి పోను ಅಲ್ಲ ಯಾರು ಏರ್ದನಿ ಸೂಪರ್ ಇದ್ದಾರೆ ಗೈಸ್ ಏನೋ ಒಂದೊಂದು ನಗನ ನೆನಪಿಚ್ಚಿ ವೀಡಿಯೋ ಅಂತಾರೆ ಶೋಕಿತ್ತು ಅಡಿಗೆ ಮಾತ್ರ